ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ಶಾಲ್ಲರ್ ಮಾತೆಲ್ಲ ಸೌಖ್ಯ ಅದೇನು ಪಯ್ಯನಾಗ ಎಂಕಲು ನವರಾತ್ರಿದ ನವರಾತ್ರಿಗೂ ಪಿದರ್ದ ನೆಟೆನೆ ಕೈತಾಳ್ದ ದೇವಸ್ಥಾನಗೂ ಅಂಚ ತೆಡಿಲು ಬರೋಂದುಂಡು, ತೆಡಿಲತ್ತು ಮಿಂಚಿದಕ್ಕೊಂದುಂಡು. ಸೊ ಪಿದರ್ದ ಮುಜ್ಜನ ಪೋಯಿ ಎಂಕಲ್ ದೇವಸ್ಥಾನ ಪೋನೆಟ ಬರ್ಸಾತಿದಿಂದ ಯಾವ ಅಂಚ ಸೇಫ್ಟಿಗೆ ತೊಟ್ಟೆ ಪತ್ತೊಂದ ಕೋಡೆದಾನೆ ಮದ್ರಿ ಹಿಂಗಿದ ತೊಟ್ಟೆ ಅಚ್ಚ ಪಿದ್ದಡ್ನಿ ಅಲ್ಲಿ ಮಾಮಿ ತೊಟ್ಟೆ ಪತ್ತೊಂದೆ ವಯಸ್ಸಿದೆ ಅಲ್ಲ ಮಿಂಚಿ ದಕ್ಕೊಂಡು ಭತ್ತ ಭಜನೆ ಒಂದುಂಟು ಏನೇ ಹೆಜ್ಜೆಜ್ಜಿ सर्वमंगलमांगल्ये शिवे सर्वार्थसाधिके शरण्ये त्र्यंबके गौरी नारायणे नमोस्तुते। कालीं कालगणप्रभां करतले शूलंगपालं शरं चापं गडगलतां शाकेटकामतो दूर्वे कुटारं धरं भूषादिर्मकुटादिस्त्रीनेनाभोगीन्द्रभूषोज्ज्वले वन्दे वन्दितं देवावृन्दविलस पादारविन्दधैर्यम्। ಭಜನೆ ಅದು ಪೂಜೆ ಪುರ ಅಂಡು ಮಸ್ತ್ ಜನ ಇತ್ತೇರು, ಮಸ್ತ್ ಖುಷಿ ಅಂಡು ಪೋದು. ಉನಸೆಂತು ಬಾರ್ ಲೈಕ್ದ ಉನಸ್ ಅಮೃತನೆಂದು ಪನೊಲಿ ದೇವಸ್ಥಾನದ ಉನಸೆಂತು ಮಸ್ತ್ ಶೋಕ್ ಇಪ್ಪುಂಡತೆ, ಅಂಚೆನೆ ಮಸ್ತ್ ಶೋಕ್ ಇತ್ತುಂಡು ಪಕ್ಕ ಉನಸ ಅದು ಎಂಕಲು ಪಿದಡಿಯ ಇಲ್ಲಡೆ ಉನಸಂಡು ಉನಸಾದಿತ್ತೆ ಪಿದಡಿಯ ಪರ ಪರ ಬರ್ಸ ಸುರುವಾಂಡ್ ಪನಿ ಪನಿ ಇಲ್ಲಿ ಫೋನೆಟ್ಟ ಬತ್ತಿಸಿದ್ದಯ್ಯ. ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಕೋಡೆ ಬೊಕ್ಕ ಬತ್ತದ ವಿಡಿಯೋ ಕಂಟಿನ್ಯೂ ಮಂತುಜಿ ಎಂಕ್ಲೆ ಬನ್ನೆಟಲ ಬರ್ಸ ತಿಕ್ಕುದುಜಿ ಬತ್ತ ಎಂಕಲ್ ಇತ್ತ ಕಾಂಡೆ ಯಾನ ದೋಸೆ ಮೈತೊಂದುಲ್ಲೆ ನೀರ್ ದೋಸೆ ಮಾಮಿ ಕಡೆದು ಪುರ ಕೊರಿಯೇರು ಐನ್ ಮೈತೊಂದುಲ್ಲೆ ಬೊಕ್ಕ ಮಾಮಿ ಒಂಜಿ ಕುಡುತ್ತ ಚಟ್ನಿ ಮನ್ಪುವೆರ್ ಐಕ್ ದೋಸೆಗ್ ಲಾಪುಂಡು ಬೊಕ್ಕ ಟಿಫಿನ್ಗ್ ಲಾಪುಂಡು ಪಂದು ಒಂಜಿ ಕುಡುತ್ತ ಚಟ್ನಿ ಮಂತೆರ್. ಚಟ್ನಿ ರೆಡಿಯಾಂಡು, ದೋಸೆ ರೆಡಿಯಾಂಡು. ಒಂದು ಆನೆಯ ಬೈಯಡ್ ಯಾನ್ಲ ಅಕ್ಷತಲ ಪೊನ್ನೆಚ್ಚೇರಿ ಟೆಂಪಲ್ಗ್ ಪೋಯ
ಪೊಂಡಿಚೇರಿ ದೇವಸ್ಥಾನ ಉಡುಬಿದ್ರಿದ ನಿಮ್ಗೆ ಫಸ್ಟ್ ಟೈಮ್ ಬರ್ತೀನಿ. ವಿಡಿಯೋ ಬರ್ಬೇಕು 5 ನಿಮಿಷ ವಾವ್ ಸಖತ್ತುಂಟ. ಬೈಯದ ಸೀನದ ಮಸ್ತ್ ಶೋಕ್ ಉಂಟು. ಶಾರದೆಂತೂ ಖುಷಿ ಉಂಟು ಹೆಜ್ಜೆ ಅದು. ನಾ ತಿಂದು ಬೊಕ್ಕ ತಿಕ್ಕೋ ನಾ ಹೋಗ್ನು ರಬ್ಬ ರಬ್ಬ ಬರ್ತದೆ ಬಣ್ಣ ಲೇಟ್ ಆಗ್ತದೆ. ಸ್ಟೇಜ್ ಪೂರ ಉಂಡು, ಡ್ಯಾನ್ಸ್ ಪೂರ ಉಂಡು ಜೋಕುಲ್ನ. ನನ್ನ ಬಯ್ಯ ನಗ ಜನವೇರು ಗಮ್ಮತ್ ಇತ್ತೆ ತಿಚ್ಚೇರಿ ಎಂಗಲ್ ರಪ್ಪ ಒಂಜಿ ಕೈ ಮುಗ್ಯ ತಿಂದ ಜೋಡು ಒಂದು ಇಂಚಿಡತ ತಿಂದ ಪಿದಡಿಯ ದಯಪಣ್ಣ ಎಂಗ್ಲೆ ಲೇಟ್ ಆಪ್ ತಿಳಿ ಬರ್ತಿಲ್ಲ ಜನ ತಿಳಿ ಇತ್ತೆ ಜನ ಒಂದು ಹಾ ಕಲ್ಲ ಸಂತೆಲ್ಲ ಉಂಟು, ತಿಂಡಿ ಪುರ ಉಂಟು. ಮೂಲ ಫಂಕ್ಷನ್ ಮಾಲೆ ಅವು ಅಲ್ಪ ಶಾರದೆ ದಿದ್ದೇರು. ಹಾಯ್ ಗಾಯ್ಸ್, ಒಂದು ನೈಟ್ ಮೀದು ಪುರಾಣ ಮೀದಾದು ಇತ್ತೆ ಮಾಮಿ ಸೇಮೆ ದಡ್ಡೆಗೆ ಬೇಯರ್ದಿತ್ತೇರು ಕುಂಡಿ ಐನಿತ್ತೆ ಒತ್ತಾರೆ ಎಂಕಲೆ ಎಲ್ಲ ಮಾಮಿಲ ಅಂಚ ಪೂರ ಮನೆ ಪೂರ ರೆಡಿ ಮಂತಿತ್ತಲ್ಲಿ ಅಂಚ ಎಂಕಲೆ 2 ಜನ ವೀಡಿಯೋ ಅನ್ಪರೆ ಎರಡಲ್ಲ ಕುಡೋರಿತ್ತುಂಡು ವೀಡಿಯೋ ಅಂದೋರಿ ಮಂತ್ ಸೇಮೆ ದಡ್ಡೆ ಪೂರ ಒತ್ತುದು ಮಂತದ ನಿಕ್ಲೆ ತೋಜಾವ ಸೇಮೆ ದಡ್ಡೆ ಲಾಸ್ಟ್ ಏತಾಪ ದೇ ಅಂಡ್ ರೆಡಿ ಅಂಡ್ ಸೇಮೆ ದಡ್ಡಿ ಬೊಕ್ಕ ಸಾರು ಟೊಮೆಟೊ ಸಾರು ನೆಟ್ಟುಂಡು ದೇ ಬೊಕ್ಕ ಒಂದು ಮಂದಿರು ಮಾಮಿ ಒಂದು ತಾರಾಯ್ದ ಪೇರು ಒಂದು ಕಾಂಬಿನೇಷನ್ ಶೋಕಪ್ ತಾರಾಯ್ದ ಪೇರಿಗೆ ಸೇಮೆ ದಡ್ಡೆ ಅಂಚ ಗೈಸ್ ಆಂಡ್ ಸೇಮೆ ದಡ್ಡೆ ಹೊತ್ತದಾಂಡು ಎಂಕಲ್ನ ಕಾಮಿಡಿ ಇತ್ತನು ಒತ್ತುನಾಗ ಹೊರ ಸೀರಿಯಲ್ ತುಪ್ಪುನು ಹೊರ ಒತ್ತುನು ಈಗ ಲಕ್ಷ್ಮಿನ ಸೀರಿಯಲ್ ಎಲ್ಲ ತಗೊಂಡಿತ್ತಂಡ ಗೊತ್ತಾವ ಆಯ್ತು ಆ ಒಂದೊಂದು ಸೀನ್ ಪೂರ ಇತ್ತೆ ಪನ್ಪೋಲು ಎಲ್ಲೇ ಪನ್ಪೋಲು ಎಲ್ಲಂದಿ ಪನ್ಪೋಲು ಒಂದುಂಡು ಅಂಚ ಇಂತೂದು ತೂ ಒಂದು ಸೇಮೆ ದಡ್ಡೆ ಒತ್ಯ ಅಂಚ ಆಂಡ್ ಸೊ ಒಂದು ಲಾಗ್ ಕೂಡ ಸ್ಟಾರ್ಟ್ ಮಾಡಿದೆ ನೀನು ಎಂಡ್ ಮನ್ಪೆ ಈ ಲಾಗ್ ನೀಡೇಗೆ ಎಂಡ್ ಮಂತಂದಿರಲೇ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ಇಷ್ಟ ಒಂದು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚೆನೆ ಏರ್ಪುರೆ ಎನ್ನ ಚಾನಲ್ನ ಫಸ್ಟ್ ಟೈಮ್ ತಗೊಂಡುಲ್ಲರ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಜಾರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಬಾಯ್.